ಹಾಯ್ ಮತ್ತಿರಿಗ್ಲಾ ಹಾಯ್ ಪಂದು ಇಂಥ ವಿಡಿಯೋ నేను ಸ್ಟಾರ್ಟ್ ಮಾಡ್ತಂದಿರಲೆ ಚಾನಲ್ನಿಗುಲು ಫಸ್ಟ್ ಟೈಮ್ ತುಪ್ಪಿನಿಂದಾಂಡ ಸಬ್ಸ್ಕ್ರೈಬ್ ಮಲ್ಜಾಡ ಸಬ್ಸ್ಕ್ರೈಬ್ ಮಲ್ಪಲೆ ಒಂಚಿ ಲೈಕ್ ಲ ಮಲ್ಪಲೆ ಕಮೆಂಟ್ ಮಲ್ಪಲೆ ಶೇರ್ ಮಲ್ಪಲೆ ವಿಡಿಯೋ ಕಂಟಿನ್ಯೂ ಇರ್ತದೆ ಸಪೋರ್ಟ್ ಲ ಮಲ್ಪಲೆ ಇನಿ ಅನು ಮಲ್ಪನ ರೆಸಿಪಿ ದಾದ ಪಂಡ ಬೂತೈದ ಒಂಜಿ ಗಸಿ ಮಲ್ತೊಂದುಲ್ಲೆ ಸ್ಪೆಷಲ್ ಡಿಫ್ರೆಂಟ್ಸ್ ಆದ್ ಮಲ್ತೊಂದುಲ್ಲೆ ಒಂತೆ ಡಿಫ್ರೆಂಟ್ ಸ್ಟೈಲ್ಡ್ ನಿಕ್ಕುಲು ಅವೆನ್ ಟ್ರೈ ಮಲ್ಪುಲೆ ಇದ ಮುಟ್ಟ ಮಲ್ದಿಪ್ಪರೆಂದೆನ್ನುವೆನ್ ಬಾರಿ ಶೋಕ್ ಆಪುಂಡು ಅಂಚ ಟ್ರೈ ಮಲ್ತುದು ತೂಲೆ ನಿಕ್ಕುಲು ತಾರೈ ಪಾಡಂದೆ ಗಸಿ ಎಂಚ ಮಲ್ಪೊಲಿ ತಾರೈನ ಎಂಚ ಉಪಯೋಗ ಮಲ್ಪೊಲಿ ಪಂದ್ ಯಾನ್ ಇನ್ನಿತ ವಿಡಿಯೋ ನಿಕ್ಲೆಗ್ ತೋಜಕೊರೊಂದುಲ್ಲೆ ವಿಡಿಯೋನ್ ಕಂಟಿನ್ಯೂ ತೂಲೆ ಬೂತಾಯಿ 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 ಒಂತೆ ಫ್ರೆಶ್ ಬೂತಾಯಿ ತರು ಬೂತಾಯಿ 100 ರೂಪಾಯಿದ ಬೂತಾಯಿ ಉಂದು 2 ದಿನ ಕೈಪ್ ಲಾಯ್ಕ್ ಆಪುಂಡು ನಮ್ಮ ಬಿಲ್ಲಿ ರಾಣಿ ಅಂತ ಒಡೆ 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 ಮಾಮಿ ಬೂತಾಯಿ ಮಲ್ಪರೆ ಸ್ಟಾರ್ಟ್ ಮಲ್ಪೆರ್ ಫಸ್ಟ್ ಒಂತೆ ನೀರು ಪಾಡೊಂಡೆರ್ ಬಿಸಲೆಗ್ ಕೈ ಜಾರುಂಡ ತಿರ್ಚಿಂಡ ತರ ಬೂತಾಯಿ ಮಲ್ಪರೆ ಒಂತೆ ಟೈಮ್ ತಾಗುಂಡು ಅಂಡ ಕೈಪ್ ಮಸ್ತ್ ರುಚಿ ಆಪುಂಡು ಮಲ್ಲ ಬೂತಾಯಿ ಎಡ್ದು ತರದು ಬೂತಾಯಿದ ಕೈಪ್ ಶೋಕ್ ಆಪುಂಡು ಅತ್ ಪೊರಲಿಪ್ಪು ಜುಂದು ಬೊಕ ಮಲ್ಲ ಬೂತಾಯಿ ಒಂತೆ ಸ್ಮೆಲ್ ಜಾಸ್ತಿ ಬರ್ಪಿನಿ ಆರ್ ಬೂತಾಯಿ ಮಲ್ಪನಗ ಇಂಚಿಡ್ ಕುಚ್ಚೆನಾಯ್ದ ಅವಸ್ಥೆ ತುಲೆ ಎಂಚ ಇಪ್ಪುಂಡು ಕುಚ್ಚೆ ಇಜ್ಜಿಂಡಲ ಮಸ್ತ್ ಜೋರುಂಡು ನಾಯಿ ಅಂಡ ಮನ್ಪಂದೆ ಕುಲ್ಲುಂಡು ಕುಡೊಂಜಿ ನಾಯಿ ಬತ್ತುನ ಮಾತ್ರ ಉರುಡರೆ ಪೊಪ್ಪಿನಿ ಇಜ್ಜಿ ನಾಯಿ ಗೊತ್ತಿಪ್ಪುಂಡು ಪಾಡುವ ಲಾಸ್ಟ್ಡ್ ಪಂದ್ ಮನ್ಪಂದೆ ಕುದೊನುಂಡು ಇಂಚಿ ಬೂತಾಯಿ ಮಲ್ತುದು ಲುಂಬುದು ಪೂರ ರೆಡಿ ಆಂಡ್ ಬೂತಾಯಿಗ್ ಫಸ್ಟ್ ಉಂಡತೆ ಯಾನ್ ತಾರಾಯಿ ಪಿರ ಉಂದುಲ್ಲೆ ಬೇರ್ ದೆಪ್ಪರೆಗ್ ಐಕೋಸ್ಕರ ಈತ್ ತಾರಾಯಿನ್ ಮೇಲ್ ಪಿರೆದ್ ದೀತೆ ಬೊಕ ಯಾನ್ ಪುಳಿ ಕುಂಡತೆ ಎಸಳ್ ಪುಳಿ ವಾಂಟೆ ಪುಳಿ ಪನ್ಪತುಲೆ ಅವೆನ್ ಕೋಡೆನೆ ನನೆದ್ ದೀದಿತ್ತೆ ಐತ ನೀರ್ಲ ಅವೆನ್ ಒಟ್ಟು ಪಾಡ್ನು ಚಿನೆ ಮಸಾಲ ಏನ ಪೂರ ಪಾಡ್ವೆ ಪಂಡ ಬ್ಯಾಡ್ಗಿ ಮುಂಚಿ ಕಾರಗ್ ಬೋಡಿತ್ತಿನತ್ ಮಂಜೊಲು ಎಡ್ಡೆ ಮುಂಚಿ ಬೆಳ್ಳುಳ್ಳಿ ಮೆತ್ತೆ ಓಮ ಶುಂಠಿ ಕೊತ್ತಂಬರಿ ಜೀರಿಗೆ ಸಾಮಾನ್ ಪೂರ ಪೊತ್ತು ದೆತ್ತೊಂದೆ ಯಾನ್ ಉಂದು ಈತೆನ್ ಇನಿ ಯಾನ್ ಮಿಕ್ಸಿ ಪಾಡುಜಿ ಕಲ್ಲುಡು ಕಡೆವೆ ಇತ್ತೆ ಶೋಕ್ ಮಲ್ತುದು ಕಲ್ಲು ದೆಕ್ಕುವೆ 2-3 ಸರಿ ಕಲ್ಲು ದೆಕ್ಕುಡು ಆಪುಂಡು ದಾಯೆ ಪಂಡ ಕಲ್ಲುಡು ದಿನೊಲ ಕಡೆವು ಜತೆ ಅಪೂರ್ಪ ಕಡೆವುನತೆ ಅವು ಪಲ್ಲಿ ಬೊಕ ಎಕ್ಕಲೆ ಪೂರ ಇಪ್ಪುಂಡು ಎಂಕಲ್ನ ಇಲ್ಲ್ ಒಂತೆ ಪರತತೆ ಇಪ್ಪುಂಡು ಅಂಚಾದ್ ಯಾನ್ ಒಚ್ಚಿದ್ ಪೂರ ನೀಟ್ ಆಯಿ ಬೊಕ್ಕನೆ ಯಾನ್ ಕೈಪ್ ಕಡೆರೆ ಪಾಡ್ನು ಫಸ್ಟ್ ಗ್ ತಾರಾಯಿ ಪಿರಿ ದೀತೆನೆ ಆ ತಾರಾಯಿದ ಪೂನು ಕಲ್ಲುಗ್ ಪಾಡೊಂಡೆ ಉಂದು ಇಂಕ್ ಪೇರ್ಗೆಪ್ಪರೆಗ್ ಐಕ್ ಒಂತೆಂತೆನೆ ನೀರು ಪಾಡ್ದ್ ಸಣ್ಣ ಕಡೆವೆ ಯಾನ್ ಇಂಕ್ ಮಾಲಿನಿ ಶೆಟ್ಟಿ ಪಂದ್ ಕಮೆಂಟ್ ಮಲ್ದೀತೆರ್ ಯಾನ್ ಬಂಗಡೆ ಕೆಸಿ ಮಲ್ಪನಗ ಪೂರ ತಿಕ್ಕೆಲ್ಡ್ ಮಲ್ತ್ ತೋಜಾಲೆ ಪಂದ್ ಅಂಚ ಯಾನಿನೆ ಮಸ್ತ್ ಸಮಯಡ್ ಬೊಕ ಕಲ್ಲುಡು ಕಡೆದ್ ತಿಕ್ಕೆಲ್ಡ್ ಮಲ್ಪುಗ ಪಂದ್ ರುಚಿ ಆಪುಂಡು ಆಂಡ ಉಂದು ಓಲ್ಡ್ ರೆಸಿಪಿ ಇಂದ್ ಪನಯೆ ಯಾನ್ ಎನ್ನ ಸ್ಪೆಷಲ್ ರೆಸಿಪಿ ಅಂಚಾದ್ ಇನಿ ಕಲ್ಲುಡು ಕಡೆದ್ ಉಂದು ರೆಸಿಪಿ ನಿಕಲ್ನ ಜೊತೆ ಶೇರ್ ಮಲ್ಪುವೆ ಇನಿ ಯಾನ್ ಬೂತಾಯಿ ಕೈಪುಗು ಮೀನ್ ಗೀರ್ಲ ತಾರಾಯಿದ ಪೀರ್ ಪಾಡ್ವೆರ ಪಂದ್ ಎನ್ನ ದಿಪ್ಪರ ಆಂಡ ಏತ್ ಶೋಕ್ ಆಪುಂಡು ಪಂದ್ ತೋಜಾವೆ ಬೂತಾಯಿಗ್ ತಾರಾಯಿ ಪಂಡ ಆತ್ ಎಡ್ಡೆ ಆಪುಜಿ ಪುಳಿ ಮುಂಚಿ ಮಲ್ಪನಗ ಒಂದೊಂಜಿ ಪೀರ್ ಪಾಡ್ದ್ ಯಾನ್ ರೆಡಿ ಮಲ್ಪುವೆ ಚಳಿ ಅತೆ ತುಲೆ ಕೈ ಕಂಟುನು ಎಣ್ಣೆ ಪಸೆ ಒಂಜಿ ತೋಪ್ಲ ಕರ್ಪೆಗೆ ನೆಕ್ಕ್ ಗೆತ್ತು ಪಾಡ್ರೆ ನಮಕ್ ದಪ್ಪ ಪೇರ್ ಮಾತ್ರ ನೀರ್ ಬೊಚ್ಚಿ ದೆಕ್ಕೊಡ್ ಪಂದಿಜ್ಜಿ ಪಂಡ ಮಸಾಲ ನೆಟ್ಟೆ ಕಡೆವ್ರಿ ಇದು ಚುಚ್ಚು ತಾರಾಯಿದ ಪೂಂಡ ಆತೆ ಒಂದು ಪೇರ್ಲ ರೆಡಿ ಉಂಡು ಬೊಕ ಎಕ್ಸ್ಟ್ರಾ ಬೋಡಾಂಡ ಐಕ್ ಒಂತೆ ನೀರ್ ಪಾಡ್ದ್ ದೆಪ್ಪೊಲಿ ಇದು
ಇತ್ತೊಂದು ಪುಡಿ ನೆನೆತಿದ್ದಿತ್ತೇನೆ ಪುಡಿ ಅವೇನು ಫಸ್ಟ್ ಪಾಡ್ರೆ ಒಂದು ಪುಡಿ ನೀರು ಗೂಸನ್ ಬೊಚ್ಚಿ ಕಡೆನಾಗ ಪಾಡ್ದ ಒಂದು ಮಸಾಲ ಪೂರ ಏನಿತ್ತು ಅಂದರೆ ಮಸಾಲ ಪೂರ ಮಸಾಲದ ಪಾಡ ಇದು ಸಣ್ಣ ಕಡೆಗೊಮ್ಮೆ ಇತ್ತೆ ಮಸಾಲ ಸರಿ ಸಣ್ಣ ಅನ್ನ ಮುಟ್ಟ ಉಂಡತೆ ನಮ್ಮ ಪುಳಿತ ನೀರಿತ್ತಂತಲೆ ಅವನು ಒಂದೊಂದನೆ ಮೈತದ್ದು ಕಡೆ ಒಲಿ ನೀರು ಪಾಡಿನ ಬದಲಿಗೆ ಪುಳಿತ ನೀರಿತ್ತಂತೆ ಅವನ್ ಪಾಡೋಡು ಒಂದು ಹೆಸರಲ್ಲಿ ಪುಳಿ ಹೆಲ್ತ್ಗ್ಲ ಮಸ್ತ್ ಎಡ್ಡೆ ಮಸ್ತ್ ಉಷ್ಣ ಪೂರ ಆಪುಜಿ ಲಾಯ್ಕ್ ಆಪುಂಡು ದಾಲ ಬಂಜಿಗೆ ತೊಂದರೆ ಬರ್ಪುಜಿ ಎಡ್ಡೆ ಆಪುಂಡು ಅದೇನು ಪುಳಿ ನೀರು ಪಾಡ್ದು ಕಡೆ ಒಂದುಲ್ಲೆ ನೀನು ಅರೆಪ್ತುಲೆ ಲಾಯ್ಕ್ ಅದು ಸಣ್ಣಾಂಡು ಇಂಚ ಮಲ್ತಿನ ಕೈಪು ಮಸ್ತ್ ರುಚಿಲ ಇಪ್ಪುಂಡು ಕಲ್ಲುಡು ಕಡೆದು ಅಂಡ್ ಇಂಕ್ ಡೈಲಿ ಕಡೆದು ಮಲ್ಪರೆಗ್ ಆಪುಜಿ ಐಕೋಸ್ಕರ ಏನ ಅಪುರ್ಪ ಒಗ್ಯಾನ ಕಲ್ಲುಡು ಕಡೆವೆ ಕಡೆ ಉಜಿ ಬಂದತ್ತು ಒಂದು ಬಟ್ಟಲ್ಗ್ ಪೂರ ಗೆತ್ತೆತುಲೆ ಅರೆಪುನು ಕಲ್ಲು ದೆಕ್ಕಿನ ನೀರ್ಲ ಏನ ಗೆತ್ತು ದೀಪೆ ಬೊಕ್ಕ ಅದ ಮಲ್ಪನಗ ಪಾಡ್ರೆಗ್ ಆಪುಂಡು ಬಂದು ಇಂಚಿಡು ಬೂತೈಗ್ ಪಾಡ್ರೆ ರಡ್ಡು ಟೊಮೆಟೊ ಗೆತ್ತೊಂದೆ ಬೊಕ್ಕ ಕಾಯಿ ಮುಂಚಿ ಬೊಕ್ಕ ಶುಂಠಿಯನ್ ಕಡೆನ ಪಾಡ್ದಿತ್ತೆ ನೀರುಳ್ಳಿ ಬೊಕ್ಕ ಕೊತ್ತಂಬರಿ ಸೊಪ್ಪು నేను ಸಣ್ಣ ಮೂರ್ಗೈತೆ ಈಗ ಇಷ್ಟ ಅಂಡ ಸ್ಕಿಪ್ ಮಲ್ಪೊಲಿ ಖಾರ ಸುರುಟಿ ಪಾಡ್ದಾರೆ ಅಂದಂಡ ಇಂಕ್ ಮಿಂದಕೈ ಪುಲ್ಪನೆ ಆವಡು ಖಾರಲ ಆವಡು ಬೊಕ್ಕ ಪುಳಿಲ ಲಾಯ್ಕ ಆವಡು ಐಕೋಸ್ಕರ ಟೊಮೆಟೊಲ ಪಾಡುನ್ವೆ ಬೊಕ್ಕ ಕಾಯಿ ಮುಂಚಿಲ ಏನು ಪಾಡೊಂದುಲ್ಲೆ ಬೊಕ್ಕ ನೀರುಳ್ಳಿ ಒಂದೇನು ಇನ್ನಿಯನ್ನ ಒಗ್ಗರಣೆ ದೀದ್ ಮಲ್ಪುವೆತೆ ಅಂಚದಾಗ ಒಗ್ಗರಣೆ ಪಾಡುವೆ ಇಜ್ಜಿನ ಅರಿಪು ಕೊದ್ದಿಯನ ಪಾಡ್ನಿಯನ್ ಸುರುಟು ನೆನ್ ಪೂರ ಮೂರು ದಿಕ್ಕ ಬಂದು ಏತ್ 100% ಅಂದ್ ಗೊತ್ತು ಜಾಂಡಲ ಏನೊಂಜಿ ಹಳ್ಳಿ ಸ್ಟೈಲ್ ಮಲ್ಪರೆಗ್ ಹಳ್ಳಿದ ಸ್ಟೈಲ್ ಮಲ್ಪುಗ ಬಂದ್ ಬೂತೈ ಲುಂಬು ದೀತಿನ ಉಂಡತೆ ರೆಡಿ ಕೈಪುಗು ರೆಡಿ ಮಲ್ಪುಗ ಯಾನ್ ದಿಕ್ಕೆಲ್ಕ ಒಂಜಿ ಬಿಸಲೆ ದೀದ್ ಐಕ್ ಒಂಜಿ 2 ಸ್ಪೂನ್ ದಾದ ತಾರದೆಣ್ಣೆ ಪಾಡ್ಯಾನ್ ಪಾಡ್ದ್ ಇತ್ತೆ ಬೆಚ್ಚಾರೆಗ್ ದೀತೆ ಅವಂತೆ ಬೆಚ್ಚ ಒಂದ್ ಬನ್ನಗ ಸಾಸಿಮಿ ಪಾಡ್ಗನಿಕ್ ಸಾಸಿಮಿ ಪಾಡ್ದೆ ಬೊಕ್ಕ ಸಾಸಿಮಿ ಪುಡವುಡು ಸಾಸಿಮಿ ಪುಡದ ಬೊಕ್ಕ ನೀರುಳ್ಳಿ ಕಟ್ ಮಲ್ತಿದ್ದಿತ್ತೆ ಅವೆನ್ ಪಾಡೊಂದುಲ್ಲೆನ್ ನಿಕಲೆ ಒಗ್ಗರಣೆ ಇಷ್ಟ ಇಜ್ಜಿಂದಂಡ ಡೈರೆಕ್ಟ್ ಅರೆಪುಗು ಯಾನ್ ಏನ ಪೂರ ನೀರುಳ್ಳಿ ಟೊಮೆಟೊ ಕಟ್ ಮಲ್ತಿದ್ದೆ ಅವೆನ್ ಪಾಡೊಲಿ ಒಂದು ಒಗ್ಗರಣೆ ಕೊರ್ದು ಮಲ್ತಂಡ ರುಚಿ ಎಡ್ಡೆ ಆರ್ಪುಂಡು ಅಂದ್ ಒಂಚೂರು ಒಗ್ಗರಣೆ ಪೂರ ಕೊರ್ನಿಯಾನ್ ಇತ್ತೆ ಟೊಮೆಟೊ ಬೊಕ್ಕ ಕಾಯಿ ಮುಂಚಿ ಪಾಡೊಂಡೆ ನಿನ್ನ ಸರಿ ಪೂರ ಮಿಕ್ಸ್ ಮಲ್ಪುಗ ಅಂತ ಬೇಗ ಬಾಡಡು ಪಂದಿಯಾನ್ ಒಂದು ಟೊಮೆಟೊ ಬೊಕ್ಕ ನೀರುಳ್ಳಿ ಬೇಗ ಬಾಡ್ರೆಗೋಸ್ಕರ ಒಂತೆ ಉಪ್ಪು ಪಾಡೊಂದುಲ್ಲೆನ್ ಬೊಕ್ಕ ರುಚಿ ತೂದು ಉಪ್ಪು ಪಾಡೊನ್ಗನ ಮನೆಕ್ ಉಪ್ಪು ಪಾಡಿ ಅಂದಾಂಡ ಬೇಗ ಬೇಯ್ಪುಂಡು ಅದಕ್ಕೋಸ್ಕರ ಏನು ಉಪ್ಪು ಪಾಡೊನ್ನಿ ಇಕ್ಕಿಲ್ಡ್ ತೂಲ ಆಯ್ಕಡ್ ಅರ್ಲಿಂದ ಬೇಗ ಆಪುಂಡು ತಿಕ್ಕೆಲ್ ಮಲ್ತಿನ ಮಣ್ಣ ಬಾಜೊಂಡು ಮಲ್ತಿನ ಕಡಂತ ಕಲೆಡ್ ಕಡೆದು ಮಲ್ತಿನ ಕೈಪು ರುಚಿ ಇಪ್ಪುಂಡು ನಿಕ್ಲೆಗ್ಲ ಗೊತ್ತುಂಡತೆ ಮಾತ್ರ ನಮಕ್ ಇತ್ತೇನ್ ಆಪುಂಡು ಡೈಲಿ ಮಲ್ಪರೆ ಉದಸಿನಲ ಆಪುಂಡು ಬೊಕ್ಕ ಬೇಗ ಆವಡತೆ ಅದಕ್ಕೋಸ್ಕರ ಮಿಕ್ಸಿಡ್ ಮಲ್ಪುವ ನಮ ಬೊಕ್ಕ ಗ್ಯಾಸ್ ಉಪಯೋಗ ಮಲ್ಪುವ ಇತ್ತೆ ಕಡಿದಿತ್ತಿನ ಅರೆಪು ಇಪ್ಪುನತೆ ಅವೆನ್ ಪಾಡೊಂದುಲ್ಲೆ ಪಾಡ್ದಾಯ್ ಬೊಕ್ಕ ಯಾನ್ ಕಲ್ಲು ದಿಕ್ಕು ದೀತಿತ್ತಿನ ನೀರು ಉಂಡತೆ ಅವೆನ್ ಪಾಡ್ದ್ ಒಂತೆ ನೀರು ಎಕ್ಸ್ಟ್ರಾ ಬೂಡಂಡಲ ಪಾಡೊನೊಲಿ ಪಾಡ್ದ್ ವರ ಒಂಚೂರು ಕುದಿ ಬರ್ರೆ ಬುಡೊಡು ನೀನು ಅರೆಪುನ ಒಂತೆ ಸರಿಟ್ ಕುದಿ ಬರ್ರೆ ಬುಡೊಡು ಬಾರಿ ಶೋಕ್ ಆಪುಂಡು ನಾಲೆಗ್ ಪುಲ್ಪನೆ ಕೊಡಕ್ಕೆನೈನ ಮೀನ್ದ ಕೈಪು ರೆಡಿ ಆಪುಂಡು ತಾರೈದ ಪೀರ್ ಪಾಡ್ದ್ ದಾಲ ತೀಪೆ ಆಪುಂಡು ಅಂದೆನ್ ನೋಡ್ಚಿ ಜಾಸ್ತಿ ತಾರೈದ ಪೀರ್ ಕಲೆತ್ ಜನ ಒಂಜಿ 2 ಸರ್ತಿ ಇಂಚೊಂಚೂರು ಮಿಕ್ಸ್ ಮಲ್ತೊಂದು ಇಪ್ಪುಗ ಅಡಿಪತ್ತರೆ ಬಲ್ಲಿ ಬಿಸಲೆಡ್ ಎಡ್ಡೆ ತೂವರ್ಲುಂಡ ಒಂಚೂರು ಕೈಪುದ ಟೇಸ್ಟ್ ಹಾಳಾಪುಂಡು ಅಡಿಪತ್ತಂಡ ಬಿಸಲೆಡ್ ಸರಿ ಕುದಿ ಬರಡೊಂತೆ ಇತ್ತೆ ಕುದಿ ಬತ್ತುಂಡು ತೂಲೆ ಇತ್ತೆ ನಾ ತಾರೆದ ಪೇರ್ ಗೆತ್ತಿದಿತ್ತತೆ ಅವೆನ್ ಪಾಡ್ನೆನ್
ಮಸ್ತ್ ತಾರೆದ ಪೀರ್ಲ ಯಾನ್ ಪಾಡ್ದುಜಿದಲ್ಲ ಜಾಸ್ತಿ ಆಂಡ ಐತ ರುಚಿ ಚೇಂಜ್ ಆಪುಂಡು ಪಂದ್ ಆಂಡ ಉಂದು ಬಾರಿ ಶೋಕ್ ಆಪುಂಡು ರುಚಿ ಆಪುಂಡು ಬೂತೈದ ಗಸಿ ಮಾತ್ರ ಸರಿ ಕೊದ್ದಿಯೋಡು ಟೊಮೆಟೊ ನೀರುಳ್ಳಿ ಪೂರ ಸರೀಟ್ ಬೇಯ್ಯೋಡು ಐಟುಡು ಬೊಕ್ಕ ಮೀನ್ ಪಾಡೋಡು ಒಂದು ಸರಿ ಕುದಿ ಬರಡು ವರ ಎಡ್ಡೆ ರುಚಿ ಆಪಿನ ಬೇತೆ ಬೇತೆ ಟೈಪ್ದ ಮೀನ್ದ ಮಲ್ಪರೆ ನಿಕ್ಲೆಗ್ಲ ಇಷ್ಟ ಇಪ್ಪುಂದಿನ ಬಾಯಿ ಮುಚ್ಚಿಗ ಬಾಯಿ ಮುಚ್ಚಿದ ಸರಿ ಕುದಿ ಬನ್ನ ಬೊಕ್ಕ ಬಾಯಿ ದೆಪ್ಪು ಏನು ಇತ್ತೆ ತೋಜೊಂದಿಪ್ಪು ಆಯ್ತು ಪುಗೇಟ್ ನಿಕಲೆ ಕರೆಕ್ಟ್ ತೋಜುಂಡು ಹೆಜ್ಜೆ ಗೊತ್ತುಚ್ಚಿ ಸರೀಟ್ ಇತ್ತೆ ಕುದಿ ಬತ್ತುಂಡು ಎಂಚೂರು ಉಪ್ಪು ಚೆಕ್ ಮಲ್ಪೆದ ಇಕ್ ಪಂಡ ಮೀನ್ ಪಾಡಿ ಬೊಕ್ಕಲ ಮಲ್ಪೊಲಿ ಇತ್ತೆ ಎಂಚ ಅರೆಪುಗ ಉಪ್ಪುಂಡು ಒಂಜಿ ಅಂದಾಜಿಗ್ ಪಾಡ್ಗ ಪಂದ್ ಬೊಕ್ಕ ಕರೆಕ್ಟ್ ಆಪುಂಡು ನಮ ಡೈಲಿ ಪಾಡ್ನಕ್ಲೆ ಅಂದಾಜಿ ಬರ್ಪುಂಡತೆ ಇತ್ತೆ ಉಪ್ಪು ಪಾಡೊಂಡೆ ಅನ್ನ ರುಚಿಗೆ ಏತ್ ಬೋಡು ಆದ್ ಉಪ್ಪು ಪಾಡೊಂಡೆ ಫಸ್ಟ್ ಟೈಮ್ ಚೂರೇ ಪಾಡ್ದಿತ್ತೆ ಇತ್ತೆ ಅರೆಪ್ ಸರಿ ಕುದಿ ಬರೊಂದುಂಡು ಅದೇ ಅದೇ ಸಾರಿ ಅರೆಪ್ ಕುದಿ ಬರಂದೆ ಮೀನ್ ಪಾಡೊಡ್ಚಿ ಅರೆಪ್ ಸರಿ ಕುದಿ ಬರಡ್ ಅದಾಗ ಟೊಮೆಟೊ ನೀರುಳ್ಳಿ ಬೇಯ್ದಿಪ್ಪುಂಡು ಇತ್ತೆ ಒಂದು ಮೀನಿನ್ ಪಾಡೊಂದುಲ್ಲೆನ್ ಅರೆಪ್ ಕುದ್ದಿನಿಕ್ ಐಟುಡ್ ಬೊಕ ಒಂಜಿ ಕುಂಟು ಪತ್ತುದು ರಡ್ಡ್ ಸರ್ತಿ ಇಂಚ ತಿರ್ಗವೊಡು ಮೀನ್ದ ಕೈಪು ಅಡಿಪತ್ತರೆ ಬಲ್ಲಿ ಪಂದ್ ಬೊಕ ಕೊಡಿ ಕಡೆಲ ಮಸಾಲ ಉಂದಾಪುಂಡು ಮೀನ್ಲ ಸ್ಪ್ರೆಡ್ ಆಪುಂಡು ಎಡ್ಡೆ ಆಪುಂಡು ಅಂಚ ಒಂಜಿ 5 ನಿಮಿಷ ಸ್ಲೋಟ್ ಪಂಡ ಕಣಕ್ ಜಾಸ್ತಿ ದೀವಂದ ಅದೋಟು ತೂಗ್ ಮಲ್ತುದು ಮೀನ್ದ ಕೈಪ್ ಕೊದ್ದಿಯಾವೊಡು ಒಂಜಿ 2-3 ಸರ್ತಿ ಇಂಚ ತಿರ್ಗ ದೀವೊಡು ಬಾರಿ ಒಂಜಿ ಸುಪ್ಪರ್ ಆಯಿನ ಬೂತೈ ಗಸಿ ರೆಡಿ ಆಪುಂಡು ಮತ್ತೆ ಲಾಸ್ಟ್‌ಗ್ ಕೊತ್ತಂಬರಿ ಸೊಪ್ಪು ಪಾಡಿ ಅನ್ನೆಕ್ ಎಶೋಕು ಕಮ್ಮೆನ ಬರ್ಪುಂಡತೆ ಬೊಕ್ಕ ಗುತ್ತುನೆ ನಿಕ್ಲೆಗ್ ನಮನ ಹಳ್ಳಿದ ರೆಸಿಪಿ ಪೂರ ಎಡ್ಡೆ ಟೇಸ್ಟ್ ಆದಿಪ್ಪುಂಡು ಕಲ್ಲೆಡ್ ಪೂರ ಮಲ್ತಿನ ತೆಕ್ಕೊದ್ದಿನುದೆನ್ ಜಾವ ತಿರ್ತುದೀಕ ತಿರಿಯದ ಮಿತ್ ಮೀನ್ದ ಕೈಪು ದಿಯೆಯಾನ್ ಮೀನ್ದ ಕೈಪು ರೆಡಿ ಆತುಂಡು ತುಲೆ ಬಾರಿ ಸೂಪರ್ ಆತುಂಡು ಎನಕ್ ಬಾಯಿ ಮುಚ್ಚಿಗ ಒಂದು ಬೂತೈದ ಗಸಿತ ರೆಸಿಪಿ ನಿಕುಲು ಇಷ್ಟ ಅಂಡ ಒಂಚಿ ಲೈಕ್ ಮಲ್ಪಲೆ ಸಬ್ಸ್ಕ್ರೈಬ್ ಮಲ್ಪಂದೆ ತೂವೊಂದುರ್ಲರಂದಂಡ ಸಬ್ಸ್ಕ್ರೈಬ್ ಸಪೋರ್ಟ್ಲ ಮಲ್ಪಲೆ ಆಯ್ನತ್ ವಿಡಿಯೋನ್ ಶೇರ್ಲ ಮಲ್ಪಲೆ ಪಂದ್ ಇಂತೆ ವಿಡಿಯೋ ನಿಡೆಗೆ ಎಂಡ್ ಮಲ್ಪೆ ಓಕೆ ಬಾಯ್.